ಗೂಟೆನ್ ರೂಚ್ ಪಂಡ ಪೊಸ ವರ್ಷಗು ಜಾರ್ಗ ಪಂಡದು ಜಾರ್ಗ. ವಿಲ್ಕಾಮೆನ್ ಪಂಡ 2021 ಬರಡು. ತುಳುನಾಡಿದ ಮಾತಾ ಬಾಂಧವರಿಗೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಮಲ್ಲ ಸೊಲ್ಮೆಲು. ಇನಿ 31 ತಾರೀಕು ಡಿಸೆಂಬರ್ 2020. ಯಾನ ನಿಕಲಿಗ್ ಒಂಜಿ ಮಲ್ಲ ಸೊಲ್ಮೆಲು ಪಾಡ್ದು ಹೊಸ ವರ್ಷನು ಎದುಕಾಗ ಪಂಡದು ಇನಿ ಬೈದೆ ಒಂಜಿ ಮೀನುದ ಬೆರಕೆ ಮೀನುದ ಕಜಿಪು ಪತ್ತೊಂದು ತೂಲೆ. ಯಾನು ಕೋಡೆ ಮೀನು ಕನೆರೆ ಪೋದಿತ್ತೆ ಒಂಜಿ ಅಲ್ಪ ಮಸ್ತ್ ಜನ ಪಂಡ ತೂಯತ ನಿಕುಲು ಉಂದೆಟ್ ಉಂದೆ ಪಂಡ ಮಸ್ತ್ ಜನ ಉಂತುದಿತ್ತೆರ್ ಮಸ್ತ್ ಬಂಗಾಂಡ್ ಪೂರ ಮಾಸ್ಕ್ ಪಾಡೊಂದು ತುಲೆ ಒಂಜಿ ಬೆರಕೆದ ಒಂಜಿ ಐನಾಜಿ ಮೀನು ದೆತೊಂಡೆ ಬೂತಾಯಿಲ ಇಜ್ಜಿ ಬಂಗುಡೆಲ ಇಜ್ಜಿ ದಾಲ ಇಜ್ಜಿ ಯಾನ್ ಎನ್ನೆ ಉಂದೆನಂಡ ಉಂದು ಲಾಯ್ಕ್ ಆಪುಂಡು ಮಾತ ಬೆರಕೆದ ಮೀನು ಪಂಡ ಯಾನೊಂಜಿ ಉದ್ದೇಶ ತುಳುನಾಡ್ದ ಮಾತೆರೆಗಲ ಒಟ್ಟುಗು ಮಾತ ಜಾತಿ ಭೇದ ದಾಂತೆ ನಮ್ಮ ಒಟ್ಟುಗುಪ್ಪುಗ ಪಂಡದು ಯಾನ್ ಅವಿನ ಮಲ್ಪುಗ ತೂಕ ತೂಲೆ. ಐಕ್ ಯಾನ್ ಬಿಸಲೆಗೆ ತುಂದೆ ಬಿಸಲೆಡ್ ಎಣ್ಣೆ ಪಾಡ್ದು ಒಂಜಿ ನೀರುಳ್ಳಿ ಕೊಚ್ಚಿದೆ ಅವೇನು ನೆಸಲೆ ಪಾಡ್ಗ ನೀರುಳ್ಳಿದ ನೆಸಲೆ ಅಂದ್ ಆ ನೆಸಲೆಗ್ ಯಾನಿತ್ತೆ ಮೀನು ಪೂರ ಅವೇನು ತುಂಡು ಮಲ್ತ್ ಪಾಡ್ದೆ. ಐಟ್ ಎಂಚಿನ ಗೊತ್ತುಜಿ ಎಂಕ್ ಅಡೆ ಮೀನು ಇತ್ತುಂಡು ಬಂಗುಡೆ ಪಂಡ ಬಂಗುಡೆ ದ ಲೆಕ್ಕನೆ ಆಂಡ ಐಟ್ ಮುಳ್ಳುಂಡು ಉಂದೆಟ್ ತಿರ್ತುಡು ಅವೇನು ಗೆಪ್ಪೊಡು ಪೊರ್ಲು ಮಲ್ತುದು ನಿರ್ಮಲ ಮಲ್ತುದು ಒಂಜಿ ಐನಾಜಿ ಮೀನು ಯಾನ್ ಬೆರಕೆದ ಮೀನು ನಮ್ಮ ಊರುಡು ಮಲ್ಪುನತ ಅಂಚನೆ ಮಲ್ಪುಗ ತೂಲೆ. ಯಾನ್ ದಾದ ಮಲ್ದೆ ಒಂಜಿ 4 ಚಮಚ ಉಂದೆತ ಮೀನ್ದ ನಮ್ಮ ಮೀನ್ದ ಮಸಾಲೆಗೆ ತೊಂದೆ ಉಂದು ಒವು ಗೊತ್ತುಂಡೆ fish masala SSR ಪಂಡೊಂದು ಬೊಕ್ಕ ಅರ್ಧ ಚಮಚ ಮುಂಚಿತ ಪೊಡಿ ಬೊಕ್ಕ ಅರ್ಧ ಚಮಚ ಮಂಜೊಲು ಬೊಕ್ಕ ಒಂಜಿ ಚಮಚ ಉಪ್ಪು ಗೆತ್ತೊಂದೆ ಯಾನ್ ಅಂದ್ ಬೊಕ್ಕ ಉಂದು ತೂಲೆ ಲಿಂಬೆದ ಪುಡಿತ ಉಂದು ಅವು ಉಂದು ಸಿರಪ್ ಅವು ಏಪಲ ಗೋಜಾವತೆ ನಿಕಲಿಗೆ ಅವೇ ಇಜ್ಜಿಡ ಉಂದೆತ ಲಿಂಬೆ ಪುಳಿತ ರಸಲ ಪಾಡ್ಲೆ ಅಂಚ ದಾಲ ಇಜ್ಜಿ. ಬೊಕ್ಕ ಯಾನ್ ಒಂಜಿ ಕಪ್ ತಾರೆದ ಪೇರ್ಗೆ ತೊಂದೆ ಪಂಡ ಡಬ್ಬೆಡ್ ಬರ್ಪಿನ ಉಂಡತೆ ಅವೇ ಉಂದು ಜಟ್ ಪಟ್ ಎಂಕಲ್ನ ಜೋಕ್ಲಿಗ್ ಜವಣೆರೆಗ್ ಮಲ್ಪರೆ ಬಾರಿ ಬಾರಿ ಪಕ್ಕ ಬೇಗ ಆಪುಂಡು. ಉಂದು ತೂಲೆ ಒಂಜಿ ನೀರುಳ್ಳಿ ಕೊಚ್ಚಿದ್ ಪಾಡ್ದೆ ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ ತುಂಡು ಮಲ್ತ್ ಪಾಡ್ದೆ ಬೊಕ್ಕ ಒಂಜಿ ಎಲ್ಯ ಶುಂಠಿ ಒಂಜಿ ಎಲ್ಯ ತುಂಡು ಕೊಚ್ಚಿದ್ ದೀತೆ ಅವು ನಮ ಬೊಕ್ಕ ಬೇಯ್ನಗ ಪಾಡರೆ ಉಂದು ಕೊದ್ಯೋಡು ಹಾಂದ್. ಉಂದು ತೂಲೆ ಇತ್ತೆ ಕೆಂಪು ಬಣ್ಣ ಆನಗ ಪಂಡ ಇಂಚಿನ ಅನ್ಪಿರತ್ತ ಒಂದು ಕಾಯಿನಾಗ ನೀರುಳ್ಳಿ ಒಂದು ಪಾಡೋಡು. ಹಾಂ ತುಲೆ ಎನ್ನ ಬಿಸಲೆ ಈಗ ಬಾರಿ ಖುಷಿ ಈ ಬಿಸಲೆಡ್ ಮಲ್ಪುನು ಪಂಡ ನನ್ನ ಊರುಡು ಅವೇ ಅಂದ್ ತುಂಬುದ ನಮ್ಮ ಬಿಸಲೆ ಉಂದೆಕ್ ಯಾನಿತ್ತೆ ಪೂರ ಅವು ಮೀನ್ದ ಮಸಾಲೆದ ಪೊಡಿ ಐಟ್ ಪೂರ ಉಂಡತ್ತ ಮೀನುಗ್ ಬೋಡುತ್ತಿನ ಮೀನುಗ್ ಪಾಡುನ ಪೂರ ಉಂಡು ಐಟೇ ಉಂಡು ಪೂರ ಯಾನ್ ಪನೊಡು ಪಂದಿಜ್ಜಿ ನಿಕಲಿಗ್ ಫಿಶ್ ಮಸಾಲ ಪನ್ಪೆರ್ ಅತ ಅವೇ ಅವು ಪೂರ ಪಾಡ್ದು ಡಗ ಡಣ ಡಣ ಪಂದು ಒಂಜಿ ಗಂಟೆ ಒಟ್ಟುಗ ನಿಕುಲ ಗಂಟೆ ಬೊಟ್ಲಿ ಎನ್ನ ವಿಡಿಯೋಗು ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕುಲು ಇರ್ಲ ಮಲ್ಪುನೇ ಇಜ್ಜಿ ಅಂದ್ ತೂಪಿನತ್ತು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಒಂಜಿ ಅಲ್ಪ ಒಂಜಿ ರೆಡ್ ಬಟನ್ ಉಂಡು ಐಕ್ ಅವೇನು ಒತ್ತುಲೆ ಅದಾಗ ನಿಕಲ್ನ ಬಾನುಗು ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ತುಲೆ ಇತ್ತೆ ತಾರೆದ ಪೇರ್ ಪಾಡ್ಗ ಐಕ್ ತೂಲೆ ಏತ್ ಬೇಗ ಆಪುಂಡು ತೂಲೆ ಒಂದು ಜಟ್ ಪಟ್ ಪನ್ಪೆರ್ ಅತ ಬೇಗ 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 ತುಳುನಾಡುದ ಜೋಕ್ಲೆಗ್ ಜವಣೆರೆಗ್ ಬೊಕ್ಕ ಮಲ್ಲಕ್ಲ ನಿಕಲ್ನ ಮಲ್ಪುಲೆ ಮಲ್ಲ ಇಜ್ಜಿ ಒಂಚೂರು ಅವು ನೀರುನು ತೊಲ್ತುದು ಪಾಡ್ಗ ನೀರುನು ತೊಲ್ತುದು ಪಾಡ್ಗ. ಹಾಂ ಯಾನ್ ಅವು ಕೋಡೆ ಪೋತಿನತ ಅಲ್ಪ ಒಂಜಿ ಇಂಚಿನ ಏತ್ ಜನ ಕೆಲವೆರ್ ಯಾನ್ ಎನ್ನುನು ಇನಿದಾಯ ಬೈದಂತ ಎಂಕ್ ಅಂದ್ ಎಂಕ್ ಅಂಚಿಲ ತೂವರೆ ಇಜ್ಜಿ ಮೀನು ಇಂಚಿಲ ತೂವರೆ ಇಜ್ಜಿ ಯಾನ್ ಮಸ್ತ್ ಮಾತ ನಾಡು ನಾಡು ನಾಡ್ದು ಮೀನು ಗೆತ್ತೊನುವೆ ಅವೆ ಕೋಡೆ ಬೊಕ ಒಂಜಿ ಉಂದು ತೊರಕೆ ಕಂದೆ ಬೊಕ ಕಾಣೆ ಅವು ಪೂರ ಕಂದೆ ಅವು ಮಲ್ತ್ ಬೊಕ ನನೊರ ತೋಜಾವೆ ನಿಕಲೆಗ್ ಇನಿ ನಮ ಬೆರಕೆದ ಮೀನು ತುಲೆ ಉಂದೆಕ್ ಯಾನ್ 2 ಚಮಚ ಉಂದು ಉಂದೆತ ಪಂಡ ಲಿಂಬೆ ಪುಳಿತ ಅವೇ ಒಂದು ಸಿರಪ್ ಪಾಡುವೆ ಪಂಡ ಐತ ನೀರು ಲಿಂಬೆ ಪುಳಿತ ನೀರು ಹಾಂ ಅವು ಪಾಡ್ದು ಕೊದ್ಯಾಡು ಒಂತೆ ಹದ ತೂಡು ಕೊದ್ಯಾಡವೆ ಪಂಡ ಒಂದು ಹೀಟರ್ ಅಂಚಾದ್ ಬೇಗ ಒಂದು ಆಪುಂಡು ಐಕಾತ್ರ ಯಾನ್ ತುಲಿತೆ ಕೊದ್ಯೊಂದುಂಡು ನಮ್ಮ ರಸ ಮೀನ್ದ ರಸ ಬಿಸಲೆಡ್ ಕೊದ್ಯೊಂದುಂಡು. ಹಾಂ ನಿಕ್ಕಲು ಬಾತ ಎಂಚಿನ ಮಲ್ದಾರೆ ಇನಿ ಎಂಕಲೆಗ್ ಮೂಲು ಇನಿ ಜಿಡಮಿನಿ ಗಮ್ಮತ್ ಇನಿ ಅಂಚಿಡ್ದು ಇಂಚಿಡ್ದು ಪಟಾಕಿ ಬುಡ್ಪುನ ಪೂರ ಬರಿ ತುಲೆ ಉಂದೆನ್ ಯಾನ್ ಪಾಡಿಯೆ ಉಂದೆಕ್ ಪೂರ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಹಾಂ ಪಾಡ್ದು ಅವು ಕೊದ್ಯಾಡು ಕೊದ್ದಿನಾಗ ಪಾಡೋಡು ಏಪಲ ಒಂದು ಪೂರ ಅಂತ ಐಕ್ ಪಾಡ್ದು ಅವೇ ಇನಿ ಮಸ್ತ್ ಗಡ್ದು ದುಮ್ಮೆ ಎಂಕುಲು ಒಂಜಿ ಎತ್ತರದ ಇಲ್ಲಾಡಿತ್ತೀನಿ ಪಂಡ ನಾಲ್ನೇ ಮಾಳಿಗೆಡ್ ಅಲ್ಪ ತೋಡಿ ಇಡೀ ಕೊಲೊನ್ ತೋಜೊಂದಿತ್ತು ಎಂಕಲೆಗ್ ಬೊಕ್ಕ ಮುಲ್ಪ ಚೂರು ಜನಕುಲು ಉಂಡತ ಮುಲ್ಪ ಒಂಜಿ ರೈನ್ ತುದೆ ಉಂಡು ಅಲ್ಪ ಒಂಜಿ ಸೇತುವೆ ಉಂಡು ಅಂದ್ ಸ ಎಂಚಿನ ಎಂಚಿನ ಪನ್ಪೆರ್ ಅಂದ್ ಸಂಕ ಸಂಕ ಅಂದ್ ಅವು ಮಲ್ಲ ಸಂಕ ತುಲೆ ಮೀನು ಪಾಡಿಯೆ ಯಾನ್ ಉಂದು ಪೂರ ಬೆರಕೆ ಮೀನು ಪಾಡೊಂದುಲ್ಲೆ ಅವು ಮಲ್ಲ ಸಂಕೋಗು ಮಾತೆರ್ಲ ಪದ್ದಂಜಿ ಮುಕ್ಕಾಲ್ ಆನಗ ಬಲ್ಪುನು ಮಾತೆರ್ಲ ಬಲ್ಪುನು ಒಲ್ತೊಲ್ತು ಒಲ್ತೊಲ್ತು ಪೂರ ಬರ್ಪೆರ್ ಬೊಕ್ಕ ಉಂದು ಪಟಾಕಿ ಪೂರ ದೂರ್ಸುದಾನೆ ಅವು ದಾನೆ ಉಂದು ದಾನೆ ಪೂರ ಬುಡ್ಪುನಿ ಬುಡ್ದು ಪೂರ ಮಾತೆರ್ಲ ಅವು ಒಂಜಿ ಬಾರಿ ಪೊರ್ಲು ತೂವರೆ ಯಾನ್ ಸುರುಟು ಇರೆ ಬತ್ತಿತ್ತ ಅದಗ ಮಾತ ಪೋವೊಂದಿತ್ತೆ ಐಡ್ದ್ ಬೊಕ್ಕ ಎಂಕಲ್ನ ಇಲ್ಲಡೆ ತೂವೊಂದಿತ್ತ ಪೂರ ಮೂಜಿ ಕಡೆಟ್ ಒಂಜಿ ಹಿಡ್ದು ಅಂಚಿ ಇಂಚಿ ಬಲ್ಪುನು ತುಲೆ ಮೀನು ಇತ್ತೆ ಇಂಚ ಆಡಾವೊಡು ಇಂಚ ಬಿಸಲೆನ್ ಅಂಚಿ ಇಂಚಿ ಮಲ್ಪೊಡು ಅವೇ ಮಸ್ತ್ ಈ ಸರ್ತಿ ಅವೇ ಒಂಜಿ ಲೆಕ್ಕಡ್ ಎಡ್ಡೆನೆ ತುಲೆ ಯಾನ್ ಒಂಜಿ ತಟ್ಟಿ ಪತ್ತೊಂಬೈದಿನಿ ತುಲೆ ಮರೇನೆ ಅಲ್ಪ ಕ್ರಿಸ್ಮಸ್ ಮಾರ್ಕೆಟೆಡ್ ಅವು ಇತ್ತುಂಡು ಅಂಗಡಿಡ್ ಅಲ್ಪ ಒಂಜಿ ಒಂಜರೆ ಮಾರ್ಕ್ ಐಕ್ ಅಂದ್ ಅವು ಉಂಡತ ಯಾನ್ ಎನ್ನೆ ಉಂದು ಬಿಸಾಲೆ ಒಂಚ ಬರ್ತ ಮೀನು ಮಲ್ಪುನಗ ಐತ ಅಡಿಕ್ ದಿಕ್ಕ ಪಂದ್ ಅಂದ್ ನಿಕಲ್ನ ಮಾನು ಉಂಡತ ಊರುನು ಉರ್ಪುಜು ಅವೇ ತುಲೆ ಯಾನೊಂಚೂರು ರಸ ಒಂಚೂರು ಉಪ್ಪು ತೂಪೆ ಉಪ್ಪು ತೂದು ತೂಪೆ ಪನ್ಪನಿಕಲೆಗ್ ಯಾನಿತ್ತೆ ಎಂಚ ಆಪುಂಡು ಪಂಡುದು ಹ್ಞೂ ಹ್ಞೂ ತುಲೆ ಬಾರಿ ಲಾಯ್ಕ್ ಆತುಂಡು ಸಮ ಆಪುಂಡು ಸಮ ಪಂಡ ಎನ್ನ ಅಮ್ಮ ಅಂಚನೆ ಉಪ್ಪು ತೂವಂದೆ ಮೀನು ಮಲ್ತೊಂದು ಇತ್ತೆರ್ ಅರ್ನನೆ ಬೈದಿನ ತುಲೆ ಲಾಯ್ಕ್ ಆತುಂಡು ನಿಕುಲು ಎಂಕ್ ನಿಕ್ಕೊಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೊರ್ಗೆ ಬೊಕ ಆ ಕೆಂಪು ಬಟನ್ ಉಂಡತ ಅವೆನ್ ಒತ್ತುಲೆ ಅಂದ್ ನನ ಯಾನ್ ತುಲೆ ಉಂದು ಇಂಚ ಇತ್ತೆ ಒಂಚೂರು ಅಡೆಡೆ ಉಂದು ಮಲ್ತುದು ಬಿಸಲೆ ಎಂಚ ನಮ್ಮ ಮೀನು ಮಲ್ಪ ಅಂಚನೆ ಅಂಚ ನಿಕಲ್ನ ಪೂರ ಇತ್ತೆ 2020 ಪೋದು ಈ ದಾಲ ಏನು ನೋಡ್ಚಿ ಪೂರದ ದಾಲ ಎನ್ನರೆ ಬಲ್ಲಿ ಯಾನಿನಿ ಒಂಜಿ ಕಾಣೆ ಪಾಡ್ದೆ ಸೊಲ್ಮೆಲು ಪಂದು ಪಂಡ ಎಡ್ಡೆ ಪೋಡು ಪಡ್ಕೆ ಪೋಡು ಪಡ್ಕೆ ಮೈತಿ ಲೆಕ್ಕ ಪಡ್ಕೆ ಪೋಡು ಪಡ್ಕೆ ಮೈತಿ ಲೆಕ್ಕ ಅಂಡ ಎಡ್ಡೆ ಬರಡ್ ಉಚ್ಚದ ಲೆಕ್ಕ ಉಚ್ಚು ನಮನ್ ಕಾಪುಂಡು ಅಂಚ ದಾಲ ಎಡ್ಡೆ ಎನ್ನುಂಡ ಎಡ್ಡೆನೆ ಮಲ್ಪುನು ನಮ್ಮ ತುಳುನಾಡ ಭೂಮಿಡ್ ನಾಗಾರಾಧನೆ ಉಂಡತ ತುಲೆ ಯಾನ್ ತಟ್ಟಿನ ತುಲೆಗೆ ದೀಪುನಿ ಅಂದ್ ತುಳುನಾಡಡ್ ನಾಗಾರಾಧನೆ ಮಲ್ಲ ಒಂಜಿ ಉಂದು ನಮ ಮಾತ ದೈವ ದೇವರೆನ್ ಪೂರ ನೆನೆತೊಂದು 2021 ನಮಕ್ ಆರೋಗ್ಯದಾಯಕ ಆವಡ್ ಪಂಡುದು ಎನ್ನುದು ಈ ಬೆರಕೆದ ಮೀನನ್ನು ಮಲ್ತುದು ನಿಕಲಿಗ್ ಯಾನ್ ಮುಗಿಪುವೆ ತುಲೆ ಲಾಯ್ಕ್ ಆಂಡ್ ತಟ್ಟಿಡ್ ದೀಪ ಇತ್ತೆ ತಟ್ಟಿಡ್ ದೀಪಿನ ಪಂಡ ಎಂಚಿನ ಗೊತ್ತುಂಡ ನಿಕಲೆಗ್ ಸೈದಿನಕಲೆಗ್ ಯಾನ್ಲ ಅಂಚನೆ ಒಂಚೂರು ಅಂಚಿ ದೀಪೆ ಏಪಲ ಎನ್ನ ಪಪ್ಪಗ್ ಅಮ್ಮಗ್ ಹಿರಿಯೆರೆಗ್ ಪೂರ ಜರ್ಮನಿಗ್ಲ ಬರ್ಪೆರ್ ಅಕುಲು ಯಾನ್ ಪನ್ಪುನಿ ಅಂದ್ ತೂಲೆ ಅಂಚನೆ ನಿಕುಲ್ಲ ತೆಲ್ತ್ ತುಲೆ ಐಕ್ ತಟ್ಟಿ ಕುಡ್ಪುಂಡು ಐಕ್ ಬಾಯಿ ದೀಪುನಿ ಅಂದ್ ಯಾನ್ ಬುಡ್ಪುಜಿ ಐತ ಅವ್ವೆ ಪೂರ ಆಂಡ್ ತುಲೆ ಬಾರಿ ಶೋಕು ಆಂಡ್ ನಿಕುಲು ಮಾತೆರ್ಲ ಸೌಕ ತುಲೆ ಬಾರಿ ಲಾಯ್ಕ್ ಆಂಡ್ ಪೊರ್ಲು ತೋಜುಂಡು ರುಚಿಲ ಆವು ಪಂಡ ಯಾನ್ ರಸ ತೂಯೆ ರುಚಿ ಉಂಡು ನಿಕಲೆಗ್ ಯಾನ್ ಕುಡೊರ ಪನ್ಪೆ ನಮ್ಮ ತುಳುನಾಡು ಪಂದೆಕ್ ದೇಶೊಡು ಪರ ಊರುಡು ಪರದೇಶೊಡು ಪೂರ ಇತ್ತಿನಕಲೆಗ್ ಮಾತೆರೆಗ್ಲ ಆ ಕಟೀಲು ಉಲ್ಲಾಲ್ದಿ ದುರ್ಗಾ ಪರಮೇಶ್ವರಿ ಬಪ್ಪನಾಡು ಕೊಲ್ಲೂರು ಮೂಕಾಂಬಿಕೆ ಮಾತ ನಮ್ಮ ದೈವ ದೇವರು ಪೂರ ಸುಖ ಕೊರಡು ಸಂತೋಷ ಕೊರಡು ನಿಕಲ್ನ ಬಾನು ಎನ್ನನು ಪ್ರೋತ್ಸಾಹ ಮಲ್ಪುಲೆ ಎನ್ನ ವೀಡಿಯೋ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸೊಲ್ಮೆಲು.